Hello guys, welcome to my YouTube channel. Hi. Hi. Where are you going? Ngwa, Linsa. Nyan. Where are you going? Khorfakkan. ഞങ്ങൾ Khorfakkan പോവാണ് ഗൈസ്. ഹായ് ഗൈസ്, ഇനി എങ്കില് Khorfakkan പോകുന്നുണ്ട്. ഇത് ഞങ്ങളുടെ ആൻസി ചേച്ചി, ഇത് അനഘ. ഹായ്. ഇനി ഒരാളുടെ ഉണ്ട്. ഹായ്. ബലേ ഇനി വ്ലോഗ് തൂക്കണം. ഹലോ സുഹൃത്തുക്കളെ, ഞങ്ങൾ എല്ലാവരും സെറ്റ് റെഡിയായി ബ്യൂട്ടിഫുൾ ലേഡീസ് ഞങ്ങൾ Khorfakkan പോവുകയാണ്. എവിടെ? Khorfakkan. Habibi come to Dubai. ಎಂಗ್ಲೀನಿ ಮಾತೆಲ್ಲ ಸೇರಿದ ಒಂಜಿ ಟ್ರಿಪ್ ಪೋಂದಿಲ್ಲ. ಅವು ಓಡಿಗೆ ಪಂಡ ಬಲಿ ತುಕ. ಈ ಟ್ರಿಪ್ ಆ್ಯಕ್ಚುಲಿ ಪ್ಲ್ಯಾನ್ ದತ್ತು ಪಂಡ ನಾ ರೂಮ್ ದಾಕ್ಕ ಉಳ್ಳೇರೆ ചേച്ചി ആറ് ಅರ್ನ ಆಫೀಸ್ ಇರ್ದು ಪೋಪುನ ಟ್ರಿಪ್ ಅರ್ನ ಆಫೀಸ್ ಇರ್ದು 2 ಜನ ಎಮರ್ಜೆನ್ಸಿದು ಬರ್ಪುಜಿ ಪಂದ್ ಪಂಡೇರು ಅಂಚ ಅಕಲ್ನ ಬದಲ್ದು ಎಂಟಿ ಬರ ಪಂಡೇರಕ್ಕ ಅಂಚ ಎಂಟು ಪೋಂದಿಲ್ಲ. Get ready for trip. gitu kuldini anaga baka linsha pandu baka front seated ಆನ್ಸಿ ಚೀಚಿ ಉಳ್ಳೇರು ಬೊಕ್ಕ ಅರ್ನ ಆಫೀಸ್ದ ಸರ್ ಅಂಚ ಎಂಕಲ್ ಮಾತ ಪೂವೊಂದಿಲ್ಲ. ಮಸ್ತ್ ದುಂಬು ದುಬೈಡ್ ಮಸ್ತ್ ದುಂಬು ಪಂಡ 50 ಡಿಗ್ರಿ ಉಂಡು. ಮಸ್ತ್ ದುಂಬು ಕಾರ್ದುಲ ಇಡಿ ಎಸಿ ಇತ್ತದು ಗೊತ್ತಾ ಒಂದಿಜ್ಜಿ ಅಲ್ಲೇ ತುಲೆ ದುಬೈ ಬುರ್ಜ್ ಖಲೀಫಾ ತೋಜಿನಿ ತುಲೆ ಎಸಿ ಉಂಡು ಕಾರುಡು ಅಂಡ್ ಇಂಕ ಕಾರು ಟ್ರಾವೆಲಿಂಗ್ ಮಂತದಾತ ಗೊತ್ತಿಜ್ಜಿ ಅಂಚ ದಮ್ಮು ಕೊಂಡೊಂದಿತ್ತುಂಡು ಕಾರುಡು ಕೊಲ್ಲುಡು. ನನ್ನ 1.5 ಗಂಟೆ ಜರ್ನಿ ಉಂಡು ಪಂಡಿರ ಅಂಚ ಬೊಕ್ಕ ಸಮೋಸ ಕೊರಿಯರು ಎಡ್ಡೆತ್ತಿನ ಸಮೋಸ ಊರು ಇಂದಿಲ ಕನಾಡು ಬೊಕ್ಕ ಅಲೆ ಒಂಜಿ ಮಿತ್ತುಲೆ ಕಾದ ಮಿತ್ತೊಂಜಿ ಓಪನಿಂಗ್ ಇಂತದ್ಲ ಖುಷಿ ಆನಿಗೆ ಆತ ചേച്ചിಗಂತ ಮಸ್ತ್ ಖುಷಿ ಆಂಡ್ ಆರು ಲಕ್ಕದಂತದು ಪರ ತೂದು ದುಬೈ ಫುಲ್ ದೊಂಬು ಅಂಡ ದೊಂಬು ಭಯಂಕರ ದೊಂಬು ದುಬೈದು ಅಂಚ വീഡിയോ ಬೋರಿಂಗ್ ಆಯರೆ ಬಲ್ಲಿ ಪಂದ್ಯಾನು ಫಾಸ್ಟ್ ವೀಡಿಯೋ ಕೊನೋತ್ತೆ ಆಂಡ ಈ ಪೋಪುನ ಜರ್ನಿ ಇಟ್ಲ ತೂಯೆರೆ ಮಸ್ತ್ ಶೋಕದ ಪ್ಲೇಸ್ ತಿಕ್ಕೊಂಡು ತೂಲೆ ಆ ವೀಡಿಯೋ ನನ್ನೆಲ್ಲ ಏರು ಸಬ್ಸ್ಕ್ರೈಬ್ ಮಂತಿಜ್ಜರು ಮಂತದು ಸಬ್ಸ್ಕ್ರೈಬ್ ಮಂತದು ತೂಲೆ ದುಬೈದ ನನ್ನಲಾತ ವೀಡಿಯೋಸ್ ಬರ್ರೆಗುಂಡು ಅಲ್ಲಿ ಅವು ತೂಲೆ ಒಂಜಿ ಮಲ್ಲ ಪಲ್ಲಿ ಪಂಪೆರು ಮಸ್ತ್ ಮಲ್ಲ ಉಂಡತೆ ಗಲ್ಫ್ ಕಂಟ್ರಿ ಅತೆ ಅಕಲನೆ ಇಂಗ್ಲ Khorfakkan ಪೂಪನ ಐಡೆ ಬರೆತುಂತಲೆ ಅಲ್ದೈಡ್ ಇಂಚಿನೆ ದುಂಬು ಪೋನಾಗ ತೂಲೆ ಅಲ್ಪ ನಿಖಿಲ ಒಬ್ಸರ್ವ್ ಮನ್ಪಾರು ರಾಯಲ್ ಪ್ಯಾಲೇಸ್ ತಕಲ್ನ ತುಲೆ ಗಾರ್ಡನ್ ಪೂರ ತೋಜುಂಡು ಒಂಚೂರು ದುಂಬು ಪೋನಾಗ ಅಂದೆ ತುಲೆ ಅಲ್ಲ ಅವು ರಾಯಲ್ ಪ್ಯಾಲೇಸ್ ಅಯಾಕಲ್ನ ಗಾರ್ಡನ್ ಒಂದು ಪೂರ ಉಂಡು ತುಲೆ ಅವು ರಾಯಲ್ ಪ್ಯಾಲೇಸ್ ರಾಜರ್ನಕಲ್ನ ಪೂರ ಪೊಯ್ಯೇನೆ ತೋಜುಂದುಂಡಿತ್ತೆ ಅಲ್ಲೇ ಒಂಟೆ ತೋಜುಂಡೆ ಅವು ಒಂಟೆ ಬನ್ನಗ ರಪಕ್ಕ ವೀಡಿಯೋ ದಪ್ಪರ ಆಯ್ಜಿ ಅಂಚ
ದುಬೈಡ್ ತೂಯರೆ ಮಸ್ತ್ ಪಂಡ ಮಸ್ತ್ ಪ್ಲೇಸಸ್ ಉಂಡು ಆಂಡ ಈಸಿ ಇಜ್ಜಿ ಓಡೆಗ್ಲ ಪೋಪನ ಸ್ವಂತ ಕಾರ್ ಇತ್ತಿನಂಡ ಪೋವೊಲಿ ಓಡೆಲ್ಲ ವಿಸಿಟ್ ಮನ್ಪೊಲಿ ಬೊಕ ಬಸ್ ಪೂರ ಕೆಲವು ಕಡೆಗೆ ಇಪ್ಪುಜಿ ಕೆಲವು ಕಡೆಗೆ ಮಾತ್ರ ಇಪ್ಪುನಿ ಅಂಚ ಟ್ರಿಪ್ಪು ಮೀನು ಮಂತನಡ ಪೋವಲಿ ಬೊಕ ಮಸ್ತ್ ಖರ್ಚು ಉಂಡು ಟ್ಯಾಕ್ಸಿ ಪೂರ ಮಸ್ತ್ ಕಾಸು ಆಪುಂಡು ಅಂಡ ತುಯ್ಯರಂತೂ ದುಬೈಡು ಪ್ಲೇಸ್ ಮಸ್ತ್ ಉಂಡು ಅಂಚ ನನಲಾತು ವ್ಲಾಗ್ ಮನ್ಪುವೆ ಯಾನೋಡೆಲ್ಲ ಟ್ರಿಪ್ ಮಿನಿ ಪೋಂಡ ವ್ಲಾಗ್ ಖಂಡಿತ ಮನ್ಪೇನು ಬೊಕ ದುಬೈದ ನನ್ಲ ವೀಡಿಯೋಸ್ ಪೂರ ಬರ್ರೆ ಉಂಡು ನನ ಬರ್ಪುನಿ ಫುಲ್ ಕಲ್ಲುದ ಪೂರ ಬೆಟ್ಟ ಪರ್ವತ ಪೂರ ಇಟ್ಕೊಂತೊಲೆ ಮೌಂಟೇನ್ಸ್ ಪೂರ ಇಟ್ಕೊಂತೊಲೆ ಅವಳೊಂದು ಗ್ರೀನರಿ ಶೋಕುಂಡತೆ ವ್ಯೂ ನನ್ನ ತೋಲೆ ನನ್ನ ತುಯ್ಯರ ಮಾತ್ರ ಶೋಕ್ ಇಪ್ಪುಂಡು ತೋಲೆ ಅವು ಪೂರ ಕಲ್ಲುದ ಮೌಂಟೇನ್ಸ್ ತುಯ್ಯರ ಮಾತ್ರ ಮಸ್ತ್ ಶೋಕ್ ಉಂಡು ಏತ್ ಜಾಗೆ ಉಂಡು ದುಬೈಡ್ ಒಂಜಿ ನರಮನಿ ಇಜ್ಜಿರೇಟ್ ತೋಜಿಜೆರ್ ಮಸ್ತ್ ಜಾಗೆ ಉಂಡು ಇಂಚಿನ ಪ್ಲೇನ್ ಅದು ಆಂಡ ಸಿಟಿಟ್ ಮಾತ್ರ ಮಸ್ತ್ ಬಿಲ್ಡಿಂಗ್ ಬತ್ತದು ಮಸ್ತ್ ಕ್ರೌಡ್ ಇಪ್ಪುನಿ ಜನಕ್ಕಳು ಪೂರ ಇತ್ತು ಅಲ್ಲಿ ಇಂಚಿನ ಜಾಗೆ ಇಡು ಪೂರ ತುಲೆ ಒಂಜಿ ನರಮನಿ ತೋಜೆರ್ ಫುಲ್ ಕಲ್ಲು ಇಪ್ಪುನಿ ತುಲೆ ಕಾರ್ ಮಾತ್ರ ಪೋಯರ ಆಪುನ್ನತೆ ಕರಾಮರ್ದು ಇಡೆಗ್ 143 ಕಿಲೋಮೀಟರ್ ಉಂಡು ಪಂಡ ಕಾರ್ ದಂಡ 1.5 ಗಂಟೆ ಜರ್ನಿ ಈ ವ್ಯೂ ತೊಲೆಗೆ ಸೂಪರ್ ಉಂಡತೆ ಮಸ್ತ್ ಶೋಕ್ ಉಂಡು ಅವು ಇತ್ತೆ ಮೊಬೈಲ್ಡ್ ಆತು ಗೊತ್ತಾವನಿಜ್ಜಿ ಆಂಡ ಲೈವ್ ಅದು ತೂನಗ ಇಡ್ಲಿ ಮಸ್ತ್ ಶೋಕ್ ತೋಜೊಂದಿತ್ತಂಡೆ. Welcome to my channel. No name my channel. Today we are going Khorfakkan, rocking with 3 girls, beautiful plus me 4. And one handsome guy. Wow! So I don't want to become viral. And subscribe my channel. Bell icon ding ding. Hi hi. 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 ನಿಂದಿ ಮುಲ್ತುಲೇತ್ ಶೋಕ್ ದ ವ್ಯೂ ವಾವ್ ಮಸ್ತ್ ಶೋಕ್ ಉಂಡತೆ ಮಾತ್ರ ಫಿದೆಂತದು ಫೋಟೋ ತೆಪ್ಪಗ್ಲಕ ಇಜ್ಜಿ ಆತು ದೊಂಬು ಗೊತ್ತುಂಡೆ ಮಸ್ತ್ ಪಂಡು ಮಸ್ತ್ ದೊಂಬು ಊರುಡು ಎಡ್ಡ ವರ್ಷ ಬರೋನುಂಡು ಪೂಲುಂಡು ಊರು ಪುರ ಆಂಡ ಮೂಲು ಫುಲ್ ಬೆಚ್ಚ ಬೆಚ್ಚ ದೊಂಬೆ ಒಂಜಿ ಪಿದೈ ಪೋಯರ ಪುರ್ಸೊತಿ ಇಜ್ಜಿ ದೊಂಬುಡು ಸೆಕೆಟ್ಟು ಮುರ್ಕುದು ಪೋಪ ಮೀಲ ಕಾಪುಂಡು ಅಂಚ ಬೆಗರರಿ ಉಂಡು ಇಂಕಲ ಇಲ್ಲಿ ಕಡಲ ಬರಿಟ್ಟು ಪಂಡ ಒಂಜಿ 5 ನಿಮಿಷ ಯಾವು ಕಡಲ್ದ ಬರಿಕೆ ಪೋಯರೆ ಅಂಚ ಈ ಬರ್ಸ ಬರ್ತದು ಬೊಲ್ಲ ಅದು ಕಡಲು ಫುಲ್ಲು ಬೊಲ್ಲ ಅದು ಕಡಲ್ದ ನೀರು ಪೂರ ಇಂಚು ಬೈತುಂಡು ಪಂಡ ತಾರದ ಮರ ಪೂರ ಉಪ್ಪುಂಡತೆ ಅಲ್ಪ ಪೂರ ಬತ್ತದು ತಾರದ ಮರ ಪೂರ ಪೋತುಂಡು ಕಡಲ್ಗೆ ಮಸ್ತ್ ಮರ ಪೂರ ಮಗರ್ದು ಚೌಕದ ಮರ ಪೂರ ಮಗರ್ದು ಅಂಚ ತುಲೆ ಇಂದೊಂಜಿ ಟನಲ್ದ ಪೋಂದುಲ್ಲತೆ ಇಂಚಿನೆ 5 ಟನಲ್ನು ಪಾಸ್ ಮನ್ಪೊಡು ಕೊರ್ಫಕನ್ ಪ್ಲೇಸ್ ಉಂಡತೆ ಅಡೆ ಪೋಯರೆ 5 ಟನಲ್ನು ಪಾಸ್ ಮನ್ಪೊಡು ಇತ್ತೆಂದು ಒಂಜಿನ ಟನಲ್ ಅವು ಲೈಟ್ ಲಗ ತೋಜುಂಡು ಅಂಡ್ ಅವು ಔಟ್ ಸೈಡ್ ತೊಲೆ ಇಂಚ ಉಂಡು ಇಂಚಿನೆ 5 ಟನಲ್ ಕಡತ್ತು ಪೋವಡು ಆ ಪ್ಲೇಸ್ಗೆ ಮಸ್ತ್ ಜನ ಯಾನು ಒಲ್ಪ ದುಬೈಡ್ ಒಲ್ಪ ಉಪ್ಪುನು ಕೇಂಡಾರು ಯಾನು ದುಬೈಡ್ ಅಲ್ಕಾರಾಮ ಪನ್ಪುನ ಪ್ಲೇಸ್ ಇಪ್ಪುನಿ ಪಕ್ಕ ಮಸ್ತ್ ಜನ ದಾದ ವರ್ಕ್ ಮನ್ಪುನು ಕೇಂದಾರು ಯಾನು ಆರ್ಕಿಟೆಕ್ಚರಲ್ ಡ್ರಾಫ್ಟ್ ಮ್ಯಾನ್ ಆದ ವರ್ಕ್ ಮನ್ತೊಂದುಲ್ಲ ಸಿವಿಲ್ ಇಂಜಿನಿಯರಿಂಗ್ ಫೀಲ್ಡ್
ಯಾನ್ ಮೂಲ್ ದುಬೈಡ್ ಒಂಜಿ ವರ್ಷ 7 ತಿಂಗೋಲ ಅಂಡ್ ವರ್ಕ್ ಮನ್ಪುನ. ಯಾನ್ ಲಾಸ್ಟ್ ಇಯರ್ ಜನವರಿಡ್ ಬೈದೆ ದುಬೈಗ್. ಅಲ್ಪ ತೂಜುಂಡತೆ ಅವೇ ಪ್ಲೇಸ್ಗೆ ತೆಂಗ್ಲ ಪೋಯರ್ಪುನಿ. ಕೊರ್ಫಕಾನ್ ವಾಟರ್ಫಾಲ್ಸ್ ಬಂದು ಇಡೆಗ್ ಪುದರು ತುಲೆ ಫೋಟೋದ ಪರ ಮಸ್ತ್ ಲಾಯ್ಕದ ಪ್ಲೇಸ್. ಎಂಗಿಲ್ ಪೋಯಿನಿ ಸಂಡೇ ಮಸ್ತ್ ಜನ ವಿಸಿಟರ್ಸ್ ನಕಲ್ ಬರ್ತಿತ್ತೇರು. ಅದ್ರ ಬಗ್ಗೆ ಎಂಕಲ್ ಜತ್ತ ಫೈನಲಿ ಆ ಜಾಗಗೆ ಎಂಕ್ಲೆ ಎತ್ತಿಯ ಮಸ್ತ್ ಅಲ್ಪಲ ಮಸ್ತ್ ಬೆಚ್ಚ ಬೈತಂಡು ಸೆಕೆ ಅಂತಂದು ಹ್ಯೂಮಿಡಿಟಿ ಜಾಸ್ತಿ ಇರ್ತಂಡು ಅಂಚ ವಾಟರ್ ಫಾಲ್ಸ್ ತುಯ್ಯರ ಎಕ್ಸೈಟ್ ಆದಿಲ್ಲ ಇಂಕೆ. ಫೈನಲಿ ಈ ಪ್ಲೇಸ್ಗೆ ಎತ್ತಿಯ ತುಲೇತ್ ಶೋಕೊಂಡು ವಾಟರ್ ಫಾಲ್ಸ್ ಇದು ಮ್ಯಾನ್ ಮೇಡ್ ವಾಟರ್ ಫಾಲ್ಸ್. ಈ ಕೊರ್ಫಕನ್ ಫಾಲ್ಸ್ 45 ಮೀಟರ್ ಉಂಡು ಹೈಟ್. ಅವು ಡ್ಯಾಮ್ ಅದು ನೀರು ಬರ್ಪುನಿ. ಮಸ್ತ್ ಶೋಕುಂಡತೆ ದುಬೈ ಬರ್ಪುನಿಗೆ ದುಂಬು ಯಾನು ದುಬೈದ ನೀರುಂಡ ಪಂಡ ಡೌಟ್ ಬಿಡ್ತಾನೆ. ಪಂಡ ಗಲ್ಫ್ ಕಂಟ್ರಿ ಅತ್ತೆ ಪೊಯ್ಯೆ ಪರ ಉಪ್ಪುನು ಪಂಡ ಯಾನು ಇಮ್ಯಾಜಿನ್ ಮಂತಿದ್ದೆ ಅಂಡ ಮುಲ್ಪತ್ತುಲೆ ಇದು ಹಿಂಗೆಲ್ಲ ಕಿಕ್ಕಿ ಇಕ್ಕಿ ಗಂಜಿ ಅಮ್ಮ ಇಟ್ಲಕ್ಕ ಆಯ್ಬೇಕು ಹಿಂಗೆಲ್ಲ ಮಸ್ತ್ ಫೋಟೋಸ್ ಬರೋದತ್ತ ಅಲ್ಪ. ಆಯ್ ಬೊಕ್ಕ ಇಂಕಲ ಅಲ್ಪರ್ದು ಬೀಚ್ ದಂಚಿನ ನಡತೊಂದು ಪೋವಂದಿಲ್ಲ. ಒಂಜಿ ಸಿಗ್ನಲ್ ತಿಕ್ಕೊಂಡು ಆ ಸಿಗ್ನಲ್ ಕ್ರಾಸ್ ಆಯ್ಬೊಕ್ಕ ಅಲ್ಲಿ ಅಲ್ಪ ತೋಜುನತ್ತೆ ಒಂದು ವೈಟ್ ಸ್ಯಾಂಡ್ ಬೀಚ್ ಬಂದು ಈ ಬೀಚ್ ತಪ್ಪುದರು. ಬೀಚ್ ಗೈಡ್ ಎಂಕ್ಲೆಲ್ಲ ತಂದು ಪೋಯರು. ದುಬೈಡ್ ಉಪ್ಪುನ ಬೀಚಸ್ಗೆಲ್ಲ ಉಪ್ಪುರ ಆರ್ಟಿಫಿಷಿಯಲ್ ಬೀಚ್ ಆದ ಉಪ್ಪುಂಡು. ನ್ಯಾಚುರಲ್ ಆದ ಉಪ್ಪುನ ಬೀಚ್ ಆದ ಉಪ್ಪುಜಿ ಕೆಲವು ಮ್ಯಾನ್ ಮೇಡ್ ಆದ ಉಪ್ಪುಂಡು. ಇದು ಮುಂಚಿನ ಟೈಪ್ ಬೀಚ್ ಗೊತ್ತಿತ್ತು. ನೀರ್ದ ಕಲರ್ ಪೂರ ಶೋಕ್ ಇತ್ತಂಡು ಮಸ್ತ್ ಕ್ಲೀನ್ ನೀರು. ಇದು ಬೊಕ್ಕ ಬೋಟ್ ರೈಡ್ಗೆ ಪಿದಾಡಿ ಆಯ್ತು. ಬೋಟ್ ರೈಡ್ ಪರ್ ಹೆಡ್ 15 ದಿರಮ್ ಪಂಡ ಊರ್ದ ತೂಂಡ ಒಂಜಿ 350 ರೂಪಾಯಿ ಅವರಿಗೆ ಅವರಿಗೆ. ಸೇಫ್ಟಿ ಜಾಕೆಟ್ ಕೊಡ್ದಿರ್ತೇವೆ ಕಂಪಲ್ಸರಿ ಆದ ಪಾಡ್ದಿರ್ತೇವೆ ಸೇಫ್ಟಿ ಜಾಕೆಟ್. ಬೀಚ್ ಏನು ಚಂದ ಶಾರ್ಕ್ ಬರೋ ಒಂದು ಅನ್ಬಿಟ್ಟಿದ್ವಿ ಎಂಜಾಯ್ಮೆಂಟ. ಬೋಟ್ ಜಂಪ್ ಆಗಿರ್ತಂಡು ಮೋಟರ್ಡ್ ಬೋಟ್ ಹೋಗ್ಪನತಿ ಆಮೇಲೆ ಜಂಪ್ ಆನಾಗ ಮಸ್ತ್ ಪೊಡಿ ಆಗಿರ್ತದೆ ಮಂಚ ಇಂಗ್ಲ ಬೊಬ್ಬೆ ಬಾಡೋದಿತ್ತ. ಮೂಲಂಜಿ ತುಲೆ ಐಲ್ಯಾಂಡ್ ಉಂಡು
ಮಸ್ತ್ ಶೋಕ್ ಉಂಡತೆ ನೀರ್ದ ಕಲರ್ ತೂಲೆ ಇಂಚ ಉಂಡು ಸೂಪರ್ ಉಂಡು ನೀರ್ದ ಕಲರ್ ಮತ್ತೆ ವೀಡಿಯೋಡಾತ್ ಗೊತ್ತಾಂದಿಜ್ಜಿ ಆಂಡ ಲೈವ್ ತೂನಗ ನೀರ್ದ ಆಡಿಟ್ಟದಲ್ಲ ಕಲ್ಲು ಪೂರ ಇತ್ತಿನ ಶೋಕ್ ಕ್ಲೀನ್ ನೀರ್ಡ್ ತೋಜೊಂದಿತ್ತುಂಡು ಆತ್ ಶೋಕ್ ಇತ್ತಿನ ಪ್ಲೇಸ್ ದುಬೈಡ್ ಇತ್ತಿನಕ್ಲೆಗ್ ಮುಲ್ಪ ವಿಸಿಟ್ ಕೊರೊಲಿ ಮಸ್ತ್ ಎಡ್ಡೆ ಪ್ಲೇಸ್ ಸಂಡೇ ಬತ್ತನ ಫುಲ್ ಡೇ ಮುಲ್ಪ ಟೈಮ್ ಸ್ಪೆಂಡ್ ಮನ್ಪೊಲಿ ಜಸ್ಟ್ ದುಬೈರ್ದು 1.5 ಗಂಟೆ ಜರ್ನಿ ಇಪ್ಪುನಿ ಐರ್ಲೆಂಡ್ ತೋಜುನಿ ಐಲ್ಯಾಂಡ್ ಮಸ್ತ್ ಶೋಕ್ ಉಂಡು ತುಲೆ ಅಲ್ಪ ಕೊರ್ಫಕನ್ ಫಾಲ್ಸ್ ತೋಜುಂದುಂಡು ಅದಕ್ಕೆ ಇಂಕಲ್ ಚೂರು ಫೋಟೋಸ್ ತೆತ್ತಾ ಮಸ್ತ್ ಬೆಚ್ಚ ಇತ್ತುಂಡು ಸಮ್ಮರ್ ಸೀಸನ್ போய் ಮಸ್ತ್ ಆಯ್ಬಕ್ಕ ಇಂಕಲ ಕಲ್ಬ ಪನ್ಪನ ಪ್ಲೇಸ್ಗೆ ಪೋಯ ಹ್ಯಾಂಗಿಂಗ್ ಗಾರ್ಡನ್ ಬಂದು ಮಸ್ತ್ ಫೇಮಸ್ ಉಂಡು ಆ ವಿಡಿಯೋ ನಾನು ನೆಕ್ಸ್ಟ್ದ ವ್ಲಾಗ್ಡ್ ಪಾಡೊಂದುಲ್ಲೆ ಇದರ ಬಗ್ಗೆ ಇಂಕಲ ಒಪಿನಿಯನ್ ಕಮೆಂಟ್ಸ್ದ ಮೂಲಕ ಪಲ್ಲೆ ನಾನು ಏತಾಪುಂಡು ಆತ್ ರಿಪ್ಲೈ ಕೊರ್ರೆ ತೂಪೆ ಬೊಕ ಇಂಚಿನ ವಿಡಿಯೋ ಬೋಡು ಅಂತೆಲ್ಲ ಕಮೆಂಟ್ ಪಾಡಲಿ ಓಕೆ ಗಾಯ್ಸ್ ನಾನು ನೆಕ್ಸ್ಟ್ದ ವ್ಲಾಗ್ ತಿಕ್ಕುವೆ ಮಾತ್ರ ಬಾಯ್ ಬಾಯ್ ಟೇಕ್ ಕೇರ್